ಆದಿ ಬಂದ್ಕೊಚ್ಚಿತ್ನ ನಾಮಾಂಕಿತನು ಪಡೆಯ ಯಾನೆ ಪ್ರಭುನು ಅಪಗಣ ಅಂಚಿತ್ನ ದೈವನನ ಮಿತ್ತು ಮೇಗಿಲೋ ಕೊಡುಪ್ಪರಬಲ್ಲಿ ಜಗತ್ತಿಗೂ ಜಪಡಾವುಡು ನಮ್ಮ ಬೈಲ ಚಿತ್ರ ಊರು ಗ್ರಾಮ ಕುಟುಂಬನು ಎಡ್ಡ ಮಲ್ಕೊಡು ಬಂದ್ಕೊಚ್ಚಿತ್ನ ತೀರ್ಮಾನ ದೇವರ ಪಡೆದ ಪಡೆ ಒಂದು ಜಗತ್ತಿಗಿಯಾನು ಜತ್ತು ಬಿದಾಡೊಂದು ಬಂದಿಚ್ಚಿತ್ನ ಮಾಯ ಮಧ್ಯಸ್ಥರೇ ಮಹಿಮದ ಕೂಡ ಬಲತ್ತ ಮಿರಟ್ಟ ಅಮೂರ್ತ ಎಡತ್ತ ಮಿರೆತ್ತು ವಿಸ ಆಲುತ್ತ ಜಡ ಹೇಳುತ್ತಂದ್ರ ಅವೇ ಪ್ರಕಾರ 4 ನಲ್ಪತ್ತಮ್ಮ ಆಯುಧನು ಧಾರಣೆ ಮಲ್ಪ ಒಂದು ಸತ್ಯಮ್ಮ ಮಾರಿಯಮ್ಮ ದುರ್ಗಾ ಪರಮೇಶ್ವರಿ ಅನ್ಪುರ್ಚಿತ್ನ ಪುರಪ್ಪನು ಪಡೆಬಂದು ಗುಡಿಪತ್ತನಗ ಮುನೋರು ದೇಲಪತ್ತನಗ ಆದಿನಾಥೇಶ್ವರ ದೇವರೆಂದು ಪಂಪ ಒಂದು ಹಲವಾರು ಜಾಗಡ ಕೆಲವಾರು ಕುಂಚೊಲೆನು ಮಾಯಯಾನ ನಿರ್ಮಿತ ಮಲ್ಪಾದ ಒಣಗ ಮಾಯಯಾನ ಮಂಜುನಾಥ ದೇವೇರ್ನ ಅಪ್ಪಣೆ ಪಡೆಯ ಅರಸ ಪುಲಂದಾಳ ಬೇಟಿನಿ ಮಲ್ಪ ಒಂದು 4 ದಿಕ್ಕಗ ಕಾವಲುಗಾರ ಆದ ಜಾಲ ಉರಿಯಾದ ಉಂತ್ಯ ಮಗಣ್ಣ ಈ ರಾಜ್ಯನ ಅರಸು ದೇವೇರು ಮಾಮಲ್ಲ ವಾಯಿಚಿತ್ನ ಅರಸು ಮಂಜುನಾಥ ದೇವೇರ್ನ ಒಂಜಿ ರಥ ಬಿದಾಡ ಅರಸುಲ್ಲ ದುಂಬುಡು ಪೋಡು ಸ್ವಾಮಿ ಮಂಜುನಾಥ ದೇವರ ಬಲೆ